ಎನ್ಮ ಸಿನಿಮಾ ಫ್ಲಾಪ್ ಅನ್ನಾಗ ದೇವರಿಗೆ ನಾನು ನೆರವೊಂದಿತ್ತೆ ನಾನು ಏತು ಮಲ್ಬಿಡ್ದೇವ್ರು ಏತು ಬಂಗ ಬರೋಡು ದಾಲ ಸಪೋರ್ಟ್ ಮಲ್ಪುಜಾರತ್ತೆ ಅಂತ ಬಟ್ ಒಂದು ಎಂಕೆ ಯಾನು ಕಲ್ತೊನ್ನ ಪಾಠದಾದ ಪಂಡ ನಮ್ಮ ಏತು ಬಂಗ ಬರ್ಪಂದು ಇಂಪಾರ್ಟೆಂಟ್ ಆಯ್ತು ಬಂಗ ಬತ್ತದು ಏತು ಸಸ್ಟೈನ್ ಆಪಂದು ಈತ ಮೇ ಬಿ ಆ ಎನ್ಮ ಸಿನಿಮಾ ಬೇಕು ಪೋತುಂಡ ಈ ಚಾಪ್ಟರ್ ಇಜ್ಜಾಂಡ್ ಗಿರ್ಗಿಡದ ಗೊಕ್ಕದ ಜನ ಬರಂದಿನ ಸಿನಿಮಾನ್ ಬತ್ತೊಂದು ಹಿಂಗೆ ವಾರ ಕೊಡ್ಲ ಮಲ್ಪೆಲ್ಲ ಸಾಧ್ಯ ಇಜ್ಜ ರೆಕಾರ್ಡ್ ಆಪನ್ ಏ ಬಂದ್ಬಂಡ ಜನ ತೂವೊಂದುಲ್ಲೇರು ಅಕಲ್ಲ ತೂಪುನ ಜನ ಒಲ್ಲೇರು ಮರ ಅಂಚಾದ ಮೂಲ ಪಾಡೋಲಿ ಸೊ ಈ ಕಾರಣ ಜನಕ್ಕೂ ನಮ್ಮ ಸಿನಿಮಾ ಮಲ್ತ ಮಾತ್ರ ರಿಲೀಸ್ ಮಲ್ತ ಮಾತ್ರ ಕಂಟಿನ್ಯೂ ಸಿನಿಮಾ ತೊಗೊಂಡಿತ್ತು ಹಿಂಗೆ ಗೊತ್ತಿತ್ತು ಮಾಡಿ ನಾನು ಒಂದು ಇಲ್ಲೇ ಜಡ್ಜ್ಮೆಂಟ್ ಇತ್ತು ಜನಕ್ಕೂ ಒಯ್ಯಿಂದ ದೇತನೊಂದಿಲ್ಲೇರು ವಾರೀತಿದ ಕಾಮಿಡಿಗೆ ತಿಳ್ತೊಂದಿಲ್ಲೇರು ವರ್ಕೌಟ್ ಅವನು ಐನು ಮಾತು ನಾನು ನೇಪಾಳ ಥಿಯೇಟ್ರಿಗೆ ಹೋನಾಗ ಒಂಚೂರು ಮಿತ್ತುಗುಲ್ಲು ನಾನು ನೇಪಾಳ ದುಂಬು ಬಂದ್ಬಿಟ್ಟು ನಾನು ತಿರ್ದು ದೂಪುನ ವಾ ಕಾಮಿಡಿಗೆ ತಿಳ್ತೊಂದಿಲ್ಲೇರು ದಾದಾಕ್ಲಿಕ್ಕೆ ಮಜಾ ಕೊರೊಂದು ಇಂಜಿನ ಮತ್ತೆ ಅಬ್ಸರ್ವ್ ಮಲ್ತೊಂದಿತ್ತೆ ಒಂದು ಹೀರೋ ಮನಸ್ಸು ಮಲ್ತಾರೆ ಸಿನಿಮಾ ಆಲ್ಬರಾಬುಜಿ ಒಂದು ಡೈರೆಕ್ಟರ್ ಮನಸ್ಸು ಮಲ್ತಾರೆ ಸಿನಿಮಾ ಆಲ್ಬರಾಬುಜಿ ಎಡಿಟರ್ ಮನಸ್ಸು ಮಲ್ತಾರೆ ಸಿನಿಮಾ ಆಲ್ಬರಾಬುಜಿ ಏರ್ ಮನಸ್ಸು ಮಲ್ತಾರೆ ಸಿನಿಮಾ ಮಲ್ಪರಾಬುಜಿ ನಮ್ಮ ಸಿನಿಮಾನ ಕಲ್ಪನೆ ಮಾತ್ರ ಮಲ್ಪರಾಪುನು ನಾನು ಒಂದು ವಾರ ಕಂಟಿನ್ಯೂ ರಾತ್ರಿ 3 ಗಂಟೆ ಮುಂಟೆ ಬೇಲೆ ಅಜ್ಜ ನಡಬಹುದು ನಮ್ಮ ಆಡಿದಲ್ಪ ಬೋದು ಫ್ಲೋ ಒಂದಿತ್ತೆ ಪದಂಗಡಿದಲ್ಪ ಅಜ್ಜ ಅದಲ್ಲ ಪಾಡ್ನ ಏನಲ್ಲ ಎಕ್ಸ್ಟ್ರಾಕ್ಕೆ ಏನು ಜಿ ಪಾಡ್ನಾಗ ಆಸ್ದೆ ಬದುಕೋರು ಬಟ್ ಅದು ಬರಡೆ ಅವು ಏನು ಲಾಭದೇ ಅಂತ ಅಜ್ಜಡಕ್ಕೇನು ಅವು ಬಕ್ಕ ನಮ್ಮ ಮನೆ ಬರೋಕೆ ಬಿಡ್ನ ಬ್ಯಾಂಗ್ಳೂರು ಒಂಜಿ ಶೋ ಅಂತ ಹೆಂಗೆ ಬಿಗ್ ಬಾಸ್ ಸಪೋರ್ಟ್ ಮಲ್ದಿನಾಗ್ಲ ಅಕ್ಲ ಸ್ಪೆಷಲ್ ಶೋ ರೇವತಿ ಮೇಡಮ್ ಅಂತ ಅಕ್ಲಿಗೆ ತುಳು ಬರ್ಬನೇ ಇಜ್ಜಿ ಅಕ್ಲ ಸ್ಪೆಷಲ್ ಶೋ ಮಾದ ಮಲ್ದಿತ್ತೇರು ಸೊ ಅಂಚದವು ಬಿಗ್ ಬಾಸ್ ಹೆಂಗೆ ಕೊರ್ನಂಚ ನಮ್ಮ ಓಕೆ ಪಂಡ ಬಿಗ್ ಬಾಸ್ ಇಡ್ದು ತಿಕ್ಕಿನಂಚ ನಮ್ಮ ಓಕೆ 2024 ಒಂದು ತುಳು ಸಿನಿಮಾ ಅಂತೂ ರಿಲೀಸ್ ಆಪುಣೆ ಅನ್ನ ಅವು ಮೇ ಬಿ ಎನ್ನನೇ ಡೈರೆಕ್ಷನ್ ಆದಪ್ಪು ಇದನ್ನ ಬೇತೆ ಡೈರೆಕ್ಷನ್ ಏನು ಆ್ಯಕ್ಟ್ ಮಲ್ಪುನ ಅದು ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನಿ ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲ ಕಾರಣದಾದಂತ ಪನ್ನಾಗ ರೂಪೇಶ್ ಶೆಟ್ರನ್ನ ಸರ್ಕಸ್ ಸಿನಿಮಾದ 100ನೇ ದಿನದ ಸೆಲೆಬ್ರೇಷನ್ ಉಲ್ಲ ನಮ್ಮೊಟ್ಟಿಗೆ ರೂಪೇಶ್ ಶೆಟ್ಟಿ ಅಣ್ಣ ನಮಸ್ಕಾರ ಕಂಗ್ರ್ಯಾಚುಲೇಷನ್ ಥ್ಯಾಂಕ್ ಯು ಸೋ ಮಚ್ ಎಂಚ ಉಲ್ಲರ್ ಯಾನು ಹುಷಾರಲ್ಲ ದೇವ್ರದೇಟ್ ನಿಂಗೆ ಆಶೀರ್ವಾದ ನಮ್ಮ ಇನಿ 100ನೇ ದಿನದ ಸೆಲೆಬ್ರೇಷನ್ ಉಲ್ಲ ಸರ್ಕಸ್ದ ಫಸ್ಟ್ ಸ್ಕ್ರಿಪ್ಟ್ ರೈಟಿಂಗ್ ಇರ್ದು ಇನಿ ಮುಟ್ಟದ ಜರ್ನಿ ಒಂಜಿ ಸಲ ನೆನಪನ್ಪುನಿ ಬಂದಾಂಡ ಖಂಡಿತ ಅಪಗ ಎನ್ನದಿಜ ಅದ್ಯಾಕೆ ಬಂದು ಇತ್ತದ ಜಮಾನ ಎಂಜೊಂಡು ಬಂಡ 100 ದಿನ ಮಾದ ಬಲ್ಪ ನಾವು ಅವು ಕಾನ್ಸೆಪ್ಟ್ ಇಜ್ಜಿದ್ದೆ ಇದು 25 ದಿನಟೆ ಮಲಮಲ ಸಿನಿಮಾನೇ ಥಿಯೇಟರ್ ಬರ್ಪು ಐ ಮೀನ್ ಟಿವಿಡ್ ಬರ್ಪುಂಡು OTT ಬರ್ಪುಂಡು ಬೊಕ ದುಂಬು ಇತ್ತೆ ಗಿರ್ಗಿಡ್ದ ಟೈಮ್ ನಂಗೆ ತಿಕ್ಕೊಂದಿತ್ತಿನ ಶೋ ನಂಬರ್ ಆಫ್ ಶೋಸ್ ಫಸ್ಟ್ ವಾರ ಸೊ ಇತ್ತೆ ಸರ್ಕಸ್ಗೆ ತಿಕ್ಕು ಇತ್ತೆ ಡಬಲ್ ಅಥವಾ ತ್ರಿಬಲ್ ಶೋಸ್ ತಿಕ್ಕೊಂಡು ನಮಗೆ ಸಂಜೆ ಒಬ್ಬನಾಗಿತ್ತ ಡೇತ ಕಾನ್ಸೆಪ್ಟ್ ಇಜ್ಜಿ ಆಂಡಲ 100 ದಿನ ಮಂಟ ಬಲ್ತಂಡು ಭಾರತ್ ಸಿನಿಮಾಸ್ ಅಕಲ್ ಸಪೋರ್ಟ್ಲ ಮಲ್ತಿರು ಜನಲ್ಲ ತೂಯರ್ ಬರ್ತದೆ ಸೊ ಖುಷಿ ಆಗ್ಬಿಡು ಆ ಸ್ಕ್ರಿಪ್ಟ್ ಬರೀ ಪುನಃ ದಿನ ಯಾಕೆ ಬಂಡ ಗಿರ್ಗಿಟ ಬೊಕ್ಕ ಎಂಗ್ಲೆಗ್ಲ ಎನ್ನ ಮೈಂಡ್ ಇಲ್ಲ ದಾದ ನಿಜ ಅದು ನೆಕ್ಸ್ಟ್ ಅಪ್ಪ ಕೊಂಚ ಪುಟ್ಟಿನ ಒಂಜಿ ಸ್ಟೋರಿ ಬರೋನಾಗ ಒಂದು ಎಡ್ಡೆ ಸಿನಿಮಾ ಆಡೋದು ಮಾತ್ರ ಎನ್ನದಿತ್ತು ಬಟ್ ಇದು 100 days ಕಂಪ್ಲೀಟ್ ಆನಂದ್ ಪನ್ನಾಗ ಖುಷಿ ಆಗ್ಬಿಡು ನಾನು ಡೈರೆಕ್ಷನ್ ಮಾಡ್ತೀನಿ ರೆಡ್ಡೆ ಸಿನಿಮಾಲ 100 days ಆನಂದ್ ಪಂದಾಗ ಮಸ್ತ್ ಖುಷಿ ಆಗ್ಬಿಡು ರೂಪೇಶ್ ಶೆಟ್ರ್ ನಡತ ಬತ್ತಿನ ಸಾಧಿನ ತೂನಾಗ ಸುರುಕು ಮಸ್ತ್ ಸೋಲು ಅನುಭವಿಸಿರಿ ಏರ್ಲ ಆ ಟೈಮ್ ಹುಡು ಇಂಡಸ್ಟ್ರಿಯೇ ಬೊರ್ಚಿ ನಮ್ಮ ಬೇದ ಯಾವ್ದಾನಲ್ಲ ಮನ್ಪುಗ ಮನ್ಪನ ಆಲೋಚನೆ ನಡುಪೇರು ಬಟ್ ಗಿರ್ಗಿಟ್ ಮನ್ಪಿನ ಒಂಜಿ ಇರ್ನ ಲೈಫ್ ಟರ್ನಿಂಗ್ ಸಿನಿಮಾರ್ದು ಬೊಕ್ಕ ಈರು ದೆತ್ತಿನಂಚಿನ ಡಿಸಿಷನ್ ತುಳುಕು ದಾದ ಬೋರ್ಡು ತುಳುವೇರಿಗೆ ದಾದ ಬೋರ್ಡು ಮನ್ಪನ ಆಲೋಚನೆ ಅವು ಇರೆಗ್ ಸ್ಪಾರ್ಕ್ ಆಯ್ನಿ ಒಲ್ಪರ್ದಂದು ಇತ್ತ ಈ ರೈತ ಬಗ್ಗೆ ದಾದ ಸರ್ಚ್ ಮಂತಾರೆ ಇನಿಕಿತ ನಮ್ಮ 100 days ಒಂದು ಸೆಲೆಬ್ರೇಷನ್ ಉಲ್ಲ ನಮ್ಮ ಕೊಂಚ ರಡ್ಡನೇ ಸಿನಿಮಾ ಇದೆ ಗಿರ್ಗಿಟ್ ಆಯ್ನ ಹಿಡ್ದು ಬೊಕ್ಕ ಮಲ್ಲ ಸೆಲೆಬ್ರೇಷನ್ ಒಂದು ಆ ಸ್ಪಾರ್ಕ್ ಆಯ್ನ ಎಂಚರಿಗೆ ತುಳುವರೆಗೆ ಎಂಜಿನ ಬೋರ್ಡು ನಮ್ಮ ಕವಿನೇ ಕೊರಡು ಪನ್ಪನ ಆಲೋಚನೆ ಒಂಜಿದಾದ ಬಂಡೆ ನಾನು ಇರು ಪನ್ಲಾಗ ನಾನು ಒಂದು ಎನ್ಮ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆಂಡ ಇಟ್ಲ ಎನ್ಮನೆ ಸಿನಿಮಾ ಒಂದು ಕನ್ನಡ ಸಿನಿಮಾ ಎನ್ನ ಪಾಪ ಎನ್ನ ಫ್ರೆಂಡೇ ಇನ್ನು ಪ್ರೊಡ್ಯೂಸ್ ಮಾಡ್ತೇವೆ ಅಪ್ಪಾಗ ಮಸ್ತ್ ಮಲ್ಲ ಡಿಸಾಸ್ಟರ್ ಆಂಡವು ಎಂಕೆ ಒಂಜಿ ಗಿಲ್ಟ್ ಫೀಲ್ ಆಂಡ್ ಈ ಸಿನಿಮಾ ಅಂದ್ಕೊಂಡವು ಒಂಜಿ ಬೆಂದಿನ ಕಾಸಿನ ಹಾಳು ಮಲ್ಪುನ ಅಂಚಿನ ಒಂಜಿ ವಿಷಯ ಎಲ್ಲ ಅಂದು ಹಿಟ್ಟಾಂಡ ಏತ ಆಗಿ ಪಾಪ ಪುದರ್ ಬರ್ಪುಂಡು ಕಾಸು ರಿಟರ್ನ್ ಬರ್ಪುಂಡ ಒಂಜಿ ಸಿನಿಮಾ ಸೋತು ಇದು ಕೆಲವರು ಹಿಟ್ಟಾನಾಗ ಮಾತ್ರ ಐತ ಬಗ್ಗೆ ಚರ್ಚೆ ಅಲ್ಪೇರಿತು ತುಳು ಸಿನಿಮಾಲ ಅಂಚೆನೆ ಒಂಜಿ ಸಿನಿಮಾ ಹಿಟ್ಟಾನಾಗ ಮಾತ್ರ ಜನಕ್ಕೂ ಲಗೋನು ಅವು ಕಾಮಿಡಿ ಬರ್ಪುಂಡು ಅಂಚ ಬರ್ಪುಂಡು ಇಂಚ ಬರ್ಪುಂಡು ಆಂಡ ಏತೋ ಎಡ್ಡೆ ಸಿನಿಮಾಲು ಜನ ಬರಂದ ಫ್ಲಾಪ್ ಆನಾಗ ಕಾಸು ಮಾಡ್ತೀನಿ ಅಂಚಿನ ಪ್ರೊಡ್ಯೂಸರ್ನ ಲೈಫ್ ಏತ್ ಬರ್ಬಾದ್ ಹಾಕೊಂಡು ನಾನು ತೂತೆ ಸೊ ಅಪ್ಪ ನಾನು ಏನದಿತ್ತು ಯಾವ ನನ್ನ ಸಿನಿಮಾ ಮಾತ ಬುಡ್ಚಿ ನಾನು ಒಂಚೂರು ಬೇಲೆಗೆ ಮಾತ ಪೋಯಿ ಪಣ ಅಂಚ ಪ್ರೆಷರ್ ಇತ್ತು ನನ್ನ ಸಾಲ ಮಾತ ಮಸ್ತ್ ಇತ್ತು ಅಪ್ಪ ನಾನು ಎಣ್ಣೆ ಇಜ್ಜಿ ನಾನು ದುಬೈ ಪೋಯ್ ನನ್ನ ಫ್ರೆಂಡ್ ಇತ್ತು ದುಬೈ ಡಾಡ ಪಂದಿತ್ತು ಒಂದು ಬೇಲೆ ಹೆಂಗೆ ರೆಡಿ ಮಾಡ್ತಾನೆ ಬರೋದು ಆಯ್ಲ ಆಲ್ಮೋಸ್ಟ್ ಒಂಜಿ ಬೇಲೆಗೆ ಬಲ ಇಂಟರ್ವ್ಯೂಗೆ ಅದನ್ನೆಲ್ಲ ಎತ್ತಿತ್ತೆ ಬಟ್ ಅಪ್ಪಾಗ ಬುಡ್ಬುಜತೆ ಒಂಜಿ ಅದನ್ನ ಒಂಜಿ ಮಲ್ಪೊಡುದು ಯಾಕೆ 4 ವರ್ಷ ಏನು ಸ್ಟ್ರಗಲ್ ಮಾಡಿದ್ದೆ ಅಪ್ಪಾಗ ಹೆಂಗೆ ತುಳು ಒಂಜಿ ಸ್ಕ್ರಿಪ್ಟ್ ಇತ್ತು ನಾನು ಒಂಜಿ ಲೈನರ್ ಸ್ಕ್ರಿಪ್ಟ್ ಇದ್ದ ಒಂಜಿ ಲೈನ್ ಇತ್ತು ಅಪ್ಪಾಗ ಹೆಂಗೆ ಸುಮಾರು ವರ್ಷ ತುಳು ಕಂಟಿನ್ಯೂ ಸಿನಿಮಾ ತೊಗೊಂಡಿತ್ತು ಹೆಂಗೆ ಗೊತ್ತಿತ್ತು ಮಾಡಿ ನಾನು ಒಂದು ಇಲ್ಲೇ ಜಡ್ಜ್ಮೆಂಟ್ ಇತ್ತು ಜನಕ್ಕಳು ಒಯ್ಯಿಂದ ದೇತನೊಂದಿಲ್ಲೇರಿ ವಾರೀತಿದ ಕಾಮಿಡಿಗೆ ತಿಳ್ತೊಂದಿಲ್ಲೇರಿ ವರ್ಕೌಟ್ ಅವನು ಐನು ಮಾತು ನಾನು ನೇಪಾಳ ಥಿಯೇಟ್ರಿಗೆ ಹೋನಾಗ ಒಂಚೂರು ಮಿತ್ತುಗುಲ್ಲು ನಾನು ನೇಪಾಳ ದುಂಬು ಬಂದ್ಬಿಟ್ಟು ನಾನು ತಿರ್ದು ದೂಪುನ ವಾ ಕಾಮಿಡಿಗೆ ತಿಳ್ತೊಂದಿಲ್ಲೇರಿ ದಾದಾಕ್ಲಿಕ್ಕೆ ಮಜಾ ಕೊರೊಂದು ಇಂಜಿನ ಮತ್ತೆ ಅಬ್ಸರ್ವ್ ಮಾಡ್ತೊಂದಿತ್ತೆ ಅಪ್ಪ
ಅವಾಗ ಯಾನೆನ್ನೆ ಇದು ಒಂಜಿ ಲಾಸ್ಟ್ ಟ್ರೈ ಮಲ್ಪುಗ ಯಾನೆನ್ನ ಟೀಮ್ನ ಪಂಡ ಒಂಜಿ ಟೀಮ್ ಪಂಡ ಫ್ರೆಂಡ್ಸ್ ನವೀನ್ ನಾಲ್ಕು ಮತ್ತೆ ಪಂಡ ಒಂಜಿ ಟ್ರೈ ಮಲ್ಪುಗ ಅದೇ ಪಂಡ ಕನ್ನಡ ಆಯೋಜನ ಮಾಡೋದು ತುಳು ಒಂಜಿ ಎಲ್ಲಿಯ ಮಾರ್ಕೆಟ್ ನಮಗೆ ಅಟ್ಲೀಸ್ಟ್ ಇಲ್ಲಿಲ್ಲಡೆ ಬೋದಲ್ಲ ರಿಕ್ವೆಸ್ಟ್ ಮಾಡ್ಬೋದು ತೂಲೆ ಅಂದು ಒಂಜಿ ಟ್ರೈ ಮನ್ಪುಗ ಅಂದ ಅಪ್ಪ ಏನು ಗಿರಿಗಿಟ್ ಯಾನೆ ನಿರ್ದೇಶನ ಮಲ್ತೆ ಪ್ರಸನ್ನ ಶೆಟ್ರು ಮಾತ ಸೇರೋದು ನಾವು ಮಲ್ತ ಅವು ಅಪ್ಪಾಗ ನಮಗೆ ಸಕ್ಸಸ್ ಮಾಡೋದು ಆನಂದ ಗೊತ್ತುಜ್ಜಿ ಸೊ ಜನ ಏತು ಬತ್ತನ ಸಕ್ಸಸ್ ಅಂದೆಲ್ಲ ಗೊತ್ತುಜ್ಜಿ ನಾವು ಒಂಜಿ ದೇವರ ನಟ ಹೊಂದಿದ್ದೀನಿ ಪಾಡು ದಿನ ಕಾಸು ಅಪ್ಪಾಗ ನಾನು ದೇವರ ನಟ್ಟಿ ನೋಡಿ ಎಣ್ಣ ಕಾಸು ಬತ್ತಿ ಯಾನು ಅಂತ ಕಾಸು ಬರ್ದು ಎಣ್ಣ ಕಾಸು ಬತ್ತಿ ದಿನ ಬೇಜಾರೇ ಇಜ್ಜಿ ಅದೇ ಎಣ್ಣ ಹಣೆ ಬರೋವು ಅಣ್ಣ ಬಾಕಿದ್ದಾಗಲ್ಲ ಕಾಸುಗಳು ಲಾಸ್ ಮಲ್ಪಡ ದೇವರ ನಟ್ಟು ಹೊಂದಿದ್ದೆ ಊರೇ ಗೊತ್ತುಂಡು ಆ ಲೆವೆಲ್ದ ಹಿಟ್ಟ ಅನ್ನೋದು ಬೊಕ್ಕ ಸುಮಾರು ಎಡೆಡ್ ಆಪರ್ಚುನಿಟೀಸ್ ಬತ್ತುಂಡು ಬೊಕ್ಕ ಅಂಚನೆ ಸರ್ಕಸ್ ದಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಐನ್ಲ ಜನಕುಲು ಮಲ್ಲ ಮಟ್ಟಡ್ ಗೆಂದ ಯಾಕೆ ಬಂಡ 150 ಒಂಜಿ ತುಳು ಸಿನಿಮಾ ರಿಲೀಸ್ ಆಯ್ನಿಂದ ಪಂಡ ಅವು ನೆಕ್ಸ್ಟ್ ಅನ್ನ ತುಳು ಸಿನಿಮಾ ಅಂಚ ಆಪುಂಡ ಗೊತ್ತು ಜನಕುಲ್ ಮಲ್ಪ ಆಯ್ನಿ ಖುಷಿ ಆಪುಂಡು ಐತೊಟ್ಟಿಗೆ ಬಿಗ್ ಬಾಸ್ ದಂಚಿನ ಜರ್ನಿಲ್ಲ ಗೆಂದ ಅದು ಕೊರಿಯರ್ ಬಹುಶಃ ನಾನು ದೇವರಿಗೆ ಥ್ಯಾಂಕ್ಸ್ ಮಾಡೋದು ಯಾಕೆ ಬಂಡ ನಾನು ಎನ್ಮ ಸಿನಿಮಾ ಫ್ಲಾಪ್ ಬಂದಾಗ ದೇವರಿಗೆ ನಾನು ನೆರವೊಂದಿತ್ತೆ ನಾನು ಏತು ಮಲ್ಪಡು ದೇವ್ರು ಏತು ಬಂಗ ಬರೋಡು ದಾಲ ಸಪೋರ್ಟ್ ಮಲ್ಪುಜಾರತ್ತೆ ಬಟ್ ಒಂದು ಎಂಕೆ ನಾನು ಕಲ್ತೊನ್ನ ಪಾಠದಾದ ಪಂಡ ನಮ್ಮ ಏತು ಬಂಗ ಬರ್ಪಂದು ಇಂಪಾರ್ಟೆಂಟ್ ಅತ್ತು ಬಂಗ ಬತ್ತದು ಏತು ಸಸ್ಟೈನ್ ಆಪಂದು ಈತ ಮೇ ಬಿ ಆ ಎನ್ಮ ಸಿನಿಮಾ ಬೇಕು ಪೋತುಂಡ ಈ ಚಾಪ್ಟರ್ ಇಜ್ಜಾಂಡ್ ಗಿರ್ಗಿಡದ ಬೊಕ್ಕದ ಬಟ್ ಏನು ಕುಡಲ ಮಲ್ಲತ್ತು ಬಂಗ ಬತ್ತು ನನ್ನೊಂತ ಬಂಗ ಬರ್ಕಂದು ದುಂಬತ್ತೆ ಸೊ ಅಂಚಾದ ಮಾತ್ರ ನಾನು ಪನ್ಪುನು ನಂಗೆ ಹೈಯೆಸ್ಟ್ ಬಂಗ ಬರೋದು ಪಂಡ ಬಟ್ ನಮ್ಮ ಕರೆಕ್ಟ್ ಅದು ಬೇಲೆ ಮಲ್ತುಂಡ ಡೆಡಿಕೇಶನ್ ಕೊಡ್ದು ನೆಕ್ಸ್ಟ್ ಮೇ ಬಿ ಒಂದು ಎಡ್ಡೆ ಸಕ್ಸಸ್ ಉಪ್ಪರ ಯಾವ ಇತ್ತ ಸರ್ಕಸ್ ಸಿನಿಮಾ ಗಿರ್ಗಿಟ್ ತಲಕನೆ ದಾಖಲೆಯಲ್ಲಿ ಮಂದನು ಬಟ್ ಮಾತ ದಾಖಲೆಲ್ಲ ಪೀಸ್ ಮಂದನಂದು ಆ ಒಂಜಿ ನೆನಪುಲೆ ನೀ ನೂತನ ದಿನದ ನೆನಪು ಮಂತನಲ್ಲಿ ಆ ಒಂಜಿ ತುಳುಟು ಸ್ಪೆಷಲ್ ಮೈಲ್ ಸ್ಟೋನ್ ಸರ್ಕಸ್ ದಾದ ಮಂತದನ್ನು ಬಂದು ಸರ್ಕಸ್ ಏನು ಎಕ್ಸಾಕ್ಟ್ಲಿ ದಾದ ಒಂದು ಡಾಕ್ಯುಮೆಂಟ್ ವೈಸ್ ಬನ್ನೋಡವು ಬಟ್ ಏನು ಒಂಜಿ ಹೆಂಗೆ ನೆನಪುನ ರೀತಿ ಒಂಜಿ ಜಾಸ್ತಿ ಶೋಸ್ ಮೇಡ ಹೈಯೆಸ್ಟ್ ಶೋಸ್ ತಿಕ್ಕಿನಂಚಿನ ತುಳು ಸಿನಿಮಾ ನಮ್ಮ ಒಂದೇ ದಿನಟ್ಟು 200 ಮಿತ್ತು ಶೋ ಇತ್ತು ಆ ತುಳು ಸಿನಿಮಾಗ್ಲ ದಿಗದಿಜಿ ಒಕ್ಕ ಭಾರತ್ ಸಿನಿಮಾಸ್ಡ್ ಇಡೀ ಓಲ್ಡ್ ಎತ್ತೊಂಡಲ್ಲ ಇಡೀ ಇಂಡಿಯಾದ ಎತ್ತೊಂಡಲ್ಲ 14 ಶೋಸ್ ತಿಕ್ಕಿದ್ರು ಒಂಜಿ ದಿನಟ್ಟು 14 ಶೋ ಆಲ್ಮೋಸ್ಟ್ ಮುಳುಪುನು 24 ಶೋನ ಅದನ್ನ ಬಾಕಿದ ಆಜಿ ಶೋ ಬಿಡ್ದು ಬಾಕಿ ಮಾತು ಶೋಲ ಸರ್ಕಸ್ಗೆ ಕೊರ್ದಿತ್ತೇರೆ ಇವಾಗ ನಮ್ಮ ಲೆಂತ್ ಒಂಚೂರು ಜಾಸ್ತಿ ಇತ್ತು 245 ಮುಟ್ಟ ಬರ್ಪುಣು ನನ್ನೊಂಚೂರು ಕಮ್ಮಿ ಇತ್ತು ನನ್ನ ಶೋಸ್ ಜಾಸ್ತಿ ತೆಗೆದವಲ್ಲ ಗೊತ್ತುಜ್ಜಿ ಅವು ಒಂಜಿ ದಾಖಲೆ ಆಂಡು ಒಕ್ಕ ಫಸ್ಟ್ ದಿನನೇ 35 ಥಿಯೇಟರ್ ರಿಲೀಸ್ ಮಲ್ತ ಫಸ್ಟ್ ವಾರದ ಗುರುವಾರ 111 ಥಿಯೇಟರ್ ರಿಲೀಸ್ ಆಂಡು ಅವು ದಾಖಲೆ ನಮ್ಮದು ಮಲ್ಪರಕ್ಕೆ ಸಾಧ್ಯನೇ ಇಜ್ಜಿ ಬೊಕ್ಕ ಫಸ್ಟ್ ಮೂಜಿ ದಿನ ಉಂಡತೆ ಮೂಜಿ ದಿನ ಸರ್ಕಸ್ ಮೂವಿ ಶುಕ್ರವಾರ ಶನಿವಾರ ಐತಾರ ರಿಲೀಸ್ ಆಯ್ನಂಚಿನ ಮೂಜಿ ದಿನ ಇಡೀ ಇಂಡಿಯಾಡ್ ಹೈಯೆಸ್ಟ್ ತೂಯಿನಂಚಿನ ಸಿನಿಮಾ ಅವು ಸರ್ಕಸ್ ಓಕೆ ಇಡೀ ಕರ್ನಾಟಕದ ಸರ್ಕಸ್ದ ಒಂಜಿ 25ನೇ ದಿನ ಮುಟ್ಟದ ಒಂಜಿ ರೆಕಾರ್ಡ್ ಇತ್ತೀನಿ ಆ ವರ್ಷ ಕಾಂತಾರ ಬೊಕ್ಕ ಕ್ರಾಂತಿ ಆಯ್ ಬೊಕ್ಕ ಸರ್ಕಸ್ನೇ ಹೈಯೆಸ್ಟ್ ಜನ ತೂದಿತ್ತೀನಿ ಇತ್ತೆ ಬೇತೆ ಸಿನಿಮಾಲ್ ತೂದುಪ್ಪಿರ ಕನ್ನಡ ಬಂದ ಮಸ್ತ್ ಆಡಿಯನ್ಸ್ ತೂಪಿರತ್ತೆ ಆ ಟೈಮ್ ಹಿಡಿತೀನಿ ರೆಕಾರ್ಡ್ ಅವು ಆಯ್ ಬೊಕ್ಕ ಬ್ಯಾಂಗ್ಳೂರ್ಡು 25 ಥಿಯೇಟರ್ ರಿಲೀಸ್ ಆಂಡು ಆಲ್ಮೋಸ್ಟ್ 50 ಶೋ ತಿಕ್ಕೊಂಡು ಮುಂಬೈಡ್ ನಮ್ಮ 19 ಥಿಯೇಟರ್ ರಿಲೀಸ್ ಮಲ್ತ ಆಲ್ ಓವರ್ 14 ದೇಶದ ರಿಲೀಸ್ ಮಲ್ತ ಸುವರ್ಣಡ್ ಸಿನಿಮಾ ಪ್ಲೇ ಆಂಡ್ ಫಸ್ಟ್ ತುಳು ಸಿನಿಮಾ ಅಂಚಿನ ಸುಮಾರು ದಾಖಲೆ ಮಲ್ತೀನಿ ಬೊಕ್ಕ ಕೆಲವು ದಿಕ್ಕಡ್ ಮಾತ ಕೆಲವು ಕಂಟ್ರೀಸ್ ಮಾತ ಇಡಮುಟ್ಟ ರಿಲೀಸ್ ಆದಿಜ್ಜಾಂಡ್ ಡೆಲ್ಲಿ ರಿಲೀಸ್ ಮಲ್ತ ನಮ್ಮ ಕೊಚ್ಚಿಡ್ ರಿಲೀಸ್ ಮಲ್ತ ಎಂಕೆ ಇದು ನಾಡೋಗ ಓಲ್ ಮಾತ ರಿಲೀಸ್ ಮಲ್ದ ಯಾನ್ ಮಲ್ದಿನತ್ತು ಆ ಒಂದು ಪೋತಿನ ಇದು ಅದಿಗೆ ಸೊ ಮಸ್ತ್ ರೆಕಾರ್ಡ್ ಮಲ್ತುಂಡು ಐಕ್ ಖಂಡಿತ ಏರಂತ ಇದು ರೆಕಾರ್ಡ್ ಆಪನ್ ಎಂಚಂದ್ಕೆಂಡ ಅವು ಯಾನು ಒಂಜಿ ಜನ ಬರಂದಿನ ಸಿನಿಮಾನ್ ಬತ್ತೊಂದು ಹಿಂಗೆ ರೆಕಾರ್ಡ್ ಮಲ್ಪೆಲ್ಲ ಸಾಧ್ಯ ಇಜ್ಜ ರೆಕಾರ್ಡ್ ಆಪನ್ ಏ ಬಂದ್ ಜನ ತೂವೊಂದುಲ್ಲೇರು ಅಕಲ ತೂಪುನ ಜನ ಒಲ್ಲೇರು ಮರ ಅಂಚಾದ ಮೂಲ ಪಾಡೋಲ್ಲಿ ಸೊ ಐ ಕಾರಣ ಜನಕ್ಕುಲು ನಮ್ಮ ಸಿನಿಮಾ ಮಲ್ತ ಮಾತ್ರ ರಿಲೀಸ್ ಮಲ್ತ ಮಾತ್ರ ಐದು ಬೊಕ್ಕ ದಾಖಲೆ ಆದಿತ್ತಲ್ಲ ಅವು ಜನಕ್ಕಲೇ ಮಲ್ತೆ ರೂಪೇಶ್ ಶೆಟ್ರು ಓ ಪಿಕ್ಚರ್ ಮಂತನಲ್ಲ ಆಯ್ತಾ ಎಂಡ್ ಕಾರ್ಡ್ ಒಂಜಿ ಬುಧ ರೊಪ್ಪುಂಡು ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಬಂಡದು ಡೇ 1 ಇಡೇ ಮುಟ್ಟಲ್ಲಿ ಇರ್ನೊಟ್ಟಿಗೆ ಇಲ್ಲಿ ರಕಲ್ನ ಬಗ್ಗೆ ಒಂಜಿ ನೆನಪು ಅಂತರಲ್ಲಿ ಬಂದ ಖಂಡಿತ ಸರ್ ದಾಯಕ ಬಂಡ ಐತೆ ಹಿಟ್ ಅನ್ನಗ ತುಲೆ ತೀರ್ಲವತ್ತು ಎಂಡ ಪಾತಿರುವರು ಮಾತ ರೆಕಗ್ನಿಷನ್ ಹೆಂಗೆ ತಿಕ್ಕೊಂಡು ದಾಯಕ ಬಂಡ ಏನೊಂದು ಡೈರೆಕ್ಟರ್ ಏನೊಂದು ಆ್ಯಕ್ಟರ್ ಅವು ಹೆಂಗ್ಲೊಂಚೂರು ಜಾಸ್ತಿ ತೋಜುವ ಇತ್ತ ಆ್ಯಕ್ಟರ್ ಏನೇ ಡೈರೆಕ್ಟರ್ ಎಲ್ಲ ಏನೊಂದು ಹೈಲೈಟ್ ಆಪ ಇಜಿಂದ ಡೈರೆಕ್ಟರ್ನಕ್ಲ ಪಾಪ ಹೈಲೈಟ್ ಆಪುಜಿರ ಅವು ಸಿನಿಮಾ ಅಂಚನೆ ಏರ್ ತೋಜುವ ರಕಲ್ ಜಾಸ್ತಿ ಹೈಲೈಟ್ ಆಪೇರು ಆಂಡ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಮುಂದುಂಡತೆ ಆ್ಯಂಡ್ ಟೀಮ್ ಎನ್ನೊಟ್ಟಿಗೆ ಇಜ್ಜಿನಾಂಡ ಬಹುಶಃ ಇಂಚಿನ ಸಕ್ಸಸ್ಫುಲ್ ಸಿನಿಮಾ ಬರ ಸಾಧ್ಯನೇ ಇಜ್ಜಿ ಯಾಕೆ ಬಂಡ
ಸಿನಿಮಾ ಶೂಟಿಂಗ್ದ ಬಗ್ಗೆ ಜನ ತೂಬೇರು, ರಿಲೀಸ್ದ ಬಗ್ಗೆ ಜನ ತೂಪೇರು ಆಯ್ತಾ. ಮಧ್ಯಡಿ ಎತ್ತೋ ಬಂಗೋಲುಪ್ಪ ಕೆಲವೊಂದು ದಿನ ಮಸ್ತ್ ಸ್ಟ್ರಗಲ್ ಆವೊಂದು ಉಪ್ಪುಡು ಪಡ ಸಕ್ಸಸ್ ಆಗ್ಬೇಕಾದ್ರೆ ಸ್ಟ್ರಗಲ್ ಉಪ್ಪುಡೆ ಕೆಲವೊಂದು ವಿಚಾರಡು. ಕೆಲವರು ಉಪ್ಪೇರು, ಕೆಲವರು ಬಂಗ ಅಂತಂದು ಬುಡ್ದು ಹೋಗ್ಬೇರು ಅಂಚಿನ ಟೈಮ್ ಇಡ್ಲ. ಬಟ್ ಟೀಮನ್ನು ಮೇಂಟೈನ್ ಮಾಡ್ಕೊಂಡು ಈಸಿ ಆಗ್ತದೆ. ಯಾಕೆ ಬಂಡ ಒಂದು ಒಂಜಿ ಅದಾದ ಅನ್ಪೇರು ಮಾತಾಡೋದು ಒಂಜಿ ಆಸೆ ಉಪ್ಪುನ ಫೀಲ್ಡ್ ಅಂಚೆ ಉಪ್ಪುನಾಗ ಮಸ್ತ್ ಜನ ದುಂಪು ಒಂದು ಉಪ್ಪೇರು ಆಯ್ತು. ಒಟ್ಟಿಗೂ ಉಂತುನ ಟೀಮ್ ಉಂಡತೆ, ಕಷ್ಟ ಬಂದಾಗಲ್ಲ ಉಂತುದು ಹೆಂಗೆ ರೂಲ್ಲ ಟೆನ್ಷನ್ ಅಲ್ಲಿ ಬಚ್ಚಿ ಬಂದ್ಪುನ ಟೀಮ್ ಉಂಡತೆ. ಅವು ದೇವ್ರದ್ದು ಭಾರಿ ಮಲ್ಲ ಎಸೆಟ್ ಅನ್ನೋದು ಯಾಕೆ ಬಂದಿತ್ತೆ ಸರ್ಕಸ್ಲ ಸೆಕೆಂಡ್ ವೀಕ್ಡು ಒಂದು 2-3 ದಿನ ಹೆವಿ ಬರ್ಸ ಬರ್ತದೆ. ಅಪ್ಪಾಗ ಕಂಪ್ಲೀಟ್ ಕೂಡ ಜನ ಕಮ್ಮಿ ಆಡೆ. ಅಪ್ಪಾಗ ನಮ್ಮ ಟೀಮ್ ಸೇರೊಂದು ಕೂಡ ನಮ್ಮ ಇನ್ನು ಪ್ರಮೋಟ್ ಮಾಡ್ತದೆ ಬರ್ಸ ಕಮ್ಮಿ ಆಗ್ಬೇಕು ಕೂಡ ಜನ ಬರ್ತೇವೆ. ಸೊ ಈಗ ಮಾತ್ರ ಟೀಮ್ದು ಎಫರ್ಟ್ ಬೊಕ್ಕ ಒಂದು ಸಿನಿಮಾಡು ಈತ ರೈಟಿಂಗ್ ಆದಪ್ಪು, ಪ್ರಸನ್ನ ಶೆಟ್ಟರ್ನ ರೈಟಿಂಗ್ ಆದಪ್ಪು, ರಾಹುಲ್ನ ಎಡಿಟಿಂಗ್ ಆದಪ್ಪು, ದಾಸ್ನ ಕ್ಯಾಮರಾ ವರ್ಕ್ ಆದಪ್ಪು, ಮೇರ್ನ ಅವಿನಾಶ್ ಸರ್ನ DI ಆದಪ್ಪು, ನವೀನ್ನ ಕೊರಿಯೋಗ್ರಫಿ ಆದಪ್ಪು, ಲಾಯ್ನ ಮ್ಯೂಸಿಕ್ ಆದಪ್ಪು ಅಂದ್ಬಿಟ್ಟು ಒಂಜಿ ಮಿಸ್ ಅಲ್ಲ ಸಿನಿಮಾ ಬಂಗ ಹಾಕೊಂಡು. ಸೊ ಅಂಚೆ ಅದು ಟೀಮ್ ಇಜ್ಜಂತ ಸಾಧ್ಯನೇ ಇತ್ತು. ಯಾನ್ ಇಜ್ಜಿ ಯಾನ್ 2 ಸಿನಿಮಾ ಮಲ್ಲ ಇಟ್ಟು ಮಾಡ್ತೆ ಅಂತ ಬಂಡ ಯಾನ್ 3 ಕ್ಯಾಬ್ ಅವೇನ ಟೀಮ್ ಯಾನ್ ಮೇ ಬಿ ಒಂಜಿ 5% ಎನ್ನ ಎಫರ್ಟ್ ಎನ್ನ ಒಂಜಿ ಕ್ರೆಡಿಟ್ 5% ಎತ್ತರು 95% ಟೀಮ್ ಬೊಕ್ಕ ಪ್ರೊಡಕ್ಷನ್ ಇತ್ತು ನಾವು ಪ್ರೊಡ್ಯೂಸರ್ಸ್ ಅಕಲ್ ಗಿರಿಗಿಟ್ ಯಾನ್ ಮಲ್ದೀನಿ ಅಜ್ಪಡ್ದು ಎಲ್ಪ ಲಕ್ಷಡ್ ಸರ್ಕಸ್ ಯಾನ್ ಮಲ್ದೀನಿ ಓವರ್ ಆಲ್ ಎನ್ನ ಬಜೆಟ್ ರಿಲೀಸ್ದ ಖರ್ಚು ಮಾಡಿ ಸೇರಿನ 1.5 ಕೋಟಿ ಅಕಲ ಆ ರಿಸ್ಕ್ ಎತ್ತೊಂಡಿರಿ ಇತ್ತೆ ತುಳುಟು ಒಂಜಿ ವೇಳೆ ಜನ ಬತ್ತಿನ 1.5 ಕೋಟಿಲೇ ಪೋಯಿನೇ ಬರ್ಲಾಡು ಬೊಕ್ಕ ಟಿ ರೇಟ್ಸ್ ಒಳ್ಳೆ ಬರ್ಪೂಜಿ ಆ ರಿಸ್ಕ್ನ ಅಕಲ್ ಎತ್ತೊಂಡಿರಿ. ಸೊ ಇಟ್ಸ್ ಅ ಟೀಮ್ ಮತ್ತೆ ಅಕಲಿ ಜನ ಅಂದ ಅಲ್ತಾರೆ. ಇತ್ತ ರೂಪೇಶ್ ಶೆಟ್ಟಿ ದಾದಾಂಡಲ್ಲಿ ಒಂಜಿ ಪ್ರಾಜೆಕ್ಟ್ ಅತ್ತನ ಹೊಸತ್ತು ಬೇಲೆ ಕೈಪಾಡ್ನಾಗ 2 ಜನ ರಪ್ಪ ನೆನಪು ಮನ್ಪೀರ್ಗೆ ಒಂಜಿ ಕೊರಗಜ್ಜನ್ಲ ಒಂಜಿ ಅಮ್ಮನ್ಲ ದಾದ ಮನೋಲಿ ಅವ್ರು ಅಡ್ಡಿಲ್ಲ ದೇವರು ಯಾಕಂದ್ರೆ ನಮ್ಮಲ್ಲ ಮಿತ್ತುಲ್ಯರು ಅವ್ರನ್ನ ಆಶೀರ್ವಾದ ಉಂಡು ನೆನ್ನು ಯಾನು ಈಗ ಕೊರಗಜ್ಜೆ ಎಂಕ್ ಅವು ಎಂಚಿನಲ್ಲ ಹೆಲ್ತ್ ರಿಲೇಟೆಡ್ ಇಶ್ಯೂ ಆದುಪ್ಪು ಅದು ನನ್ನ ಲೈಫ್ ಬಂಗ ಬಣ್ಣಗ ಆದುಪ್ಪು ಯಾನ್ ರಪ್ಪ ಬೋಪನ್ ಕೊರಗಜ್ಜೆ ನಾಡೆ ಇದಕ್ಕೆ ಸರ್ಕಸ್ ದಬ್ಬಗಲ್ಲ ಹೆಂಗೆ ಈ ಸಲ ಏತು ಪ್ರೆಷರ್ ಇತ್ತು ಬಂದು ಈತು ಕಂಟ್ರಿ ರಿಲೀಸ್ ಮಲ್ತೊಂದಿತ್ತ ಪ್ರೀಮಿಯರ್ ಶೋಸ್ ಮಲ್ತೊಂದಿತ್ತ ಅದಾಗಿ ಬಂದು ಎಂಕ್ಲೆಟ್ ಜನ ಮಸ್ತುಲ್ಲಿರು ಬಟ್ ಎಂಡ್ ರೆಸ್ಪಾನ್ಸಿಬಿಲಿಟಿ ಎನ್ನನೇ ಅప్పుడు ಪ್ರೊಡ್ಯೂಸರ್ನಾಗ್ಲ ಪಾಪ ಅಕ್ಕಲು ಇದಕ್ಕೆ ಎಂಜಿನ ಓಡನ್ ಮಾತ ಕೊರಪ ಅಂದ ಅಂಡ್ ರೆಸ್ಪಾನ್ಸಿಬಿಲಿಟಿ ಎನ್ನನೇ ಇಪ್ಪುಂಡು ಅವಳು ಅಂಚದೆ ಏನೋ ಜವಾಬ್ದಾರಿ ಅಕ್ಲೆಗ್ಲ ಪಾಟ್ನ ಕಾಸು ರಿಟರ್ನ್ ಎಪ್ಪು ನಾನು ಒಂಜು ವಾರ ಕಂಟಿನ್ಯೂ ರಾತ್ರಿ 3 ಗಂಟೆ ಮುಟ್ಟ ಬೇಲೆ ಅಜ್ಜ ನಡಬಹುದು ನಮ್ಮ ಆಡಿದಲ್ಪ ಬೋದು ಫ್ಲೋ ಒಂದಿತ್ತೆ ಪದಂಗಡಿದಲ್ಪ ಅಜ್ಜ ಅದಲ್ಲ ಪಾಟ್ನ ಯಾನ್ ದಲ್ಲ ಎಕ್ಸ್ಟ್ರಾ ಏನು ಜಿ ಪಾಡ್ನ ಕಾಸು ದೆಬ್ಬ ಗೋರು ಬಟ್ ಆತ ಬರಡೆ ಅವು ಏನು ಲಾಭದೇ ಅಂತ ಅಜ್ಜಡಕ್ಕೇನು ಅವು ಬಕ್ಕ ನಮ್ಮ ಮನೆ ಬರೋಕೆ ಬಿಡ್ನ ಅಸಲು ಬರಡೆ ಯಾಕೆ ಬಟ್ ಅಕ್ಕಲು ಬೆಂದಿನ ಕಾಸನ್ನು ಪಾಡ್ದಿರತ್ತೆ ಮೂಲು. ಸೊ ನಮ್ಮನ್ನು ನಂಬುದು ಪಾಡ್ದು ನಮ್ಮ ಜವಾಬ್ದಾರಿ. ಸೊ ಅಜ್ಜೆ ನನ್ನ ಕೈ ಬಿಡ್ತಿಜೆ ತುಂಬ ಇನ್ನೊಂದಿತ್ತೆ ಮಸ್ತ್ ಸಿನಿಮಾ ಫ್ಲಾಪ್ ಅನ್ನ ಅಜ್ಜದಾದ ಕೈಯೇ ಬದ್ದು ಜೋರು ಮಾರ ಬಟ್ ಅಜ್ಜೆ ಇನ್ನೊಂದಿತ್ತೆ ಒಂಚೂರು ಟೈಮ್ ಬರಡೆ ಮಾರ ರೈಟ್ ಟೈಮ್ ಬಿಡು ನಿಕ್ಕೆ ಅನ್ ಕೊರಪೆ ಅಂದು. ಸೊ ಮಾತಲ್ಲ ಅಜ್ಜನಿದೆ ಯಾಕೆ ಬಂದು ಅಜ್ಜನ ಆಶೀರ್ವಾದ ಇಜ್ಜ ದಾಲ ಸಾಧ್ಯನೇ ಇದೆ ನಮ್ಮ ಟ್ರೈ ಮಲ್ಪುಡು ಫಲ ಕೊರ್ಪುನ ಅಜ್ಜೆ. ಸ್ಪೆಷಲಿ ನಮ್ಮ ತುಳುನಾಡದ ಲೆಜೆಂಡ್ಸ್ ಆದಿಪ್ಪಡು ಇರ್ನ ಕೋ ಆರ್ಟಿಸ್ಟ್ ರಚನಾ ರೈ ಆದಿಪ್ಪಡು ಎಸ್ ಶೆಟ್ಟಿ ಅಕಲ ನಂಜಿ ನೆನಪು ಬಂತು ಬಂದ 100 days ಖಂಡಿತ ಇರಕ್ಕೆ ಥ್ಯಾಂಕ್ಸ್ ಅನ್ಬೇಕು ಬಟ್ ಇವ್ರು ಪ್ರತಿ ಪ್ರಶ್ನೆ ಇಡಲ್ಲ ಅದಾದ ಮಿಸ್ ಆಗ್ಬಿಟ್ಟು ಕವರ್ ಅಂತಂದಿಲ್ಲ ಡೆಫಿನೆಟ್ಲಿ ರಚನಾ ರೈ ಆದಪ್ಪು ಯಶ್ ಶೆಟ್ಟಿ ಆದಪ್ಪು ಮಕ್ಕಳು ಪಾಪ ಫಸ್ಟ್ 2 ವಾರ ಫುಲ್ ಪ್ರಮೋಷನ್ ಬೈದ್ರು ಅಕ್ಲ ಮಾತು ಬೇಲೆ ಬಿಡ್ದು ಐ ಕ್ಯಾನ್ ಥ್ಯಾಂಕ್ಸ್ ಬಂದು ಆ ಟೈಮ್ ಪ್ರಮೋಷನ್ದ ಅಗತ್ಯತೆ ಇರ್ತದೆ ನಮ್ಮ ಲೆಜೆಂಡ್ಸ್ನಕ್ಕೆಲ್ಲ ಬೈದೇರು ಆ್ಯಂಡ್ ಅಕ್ಲ ಕಾಪರೇಷನ್ ಆದಪ್ಪು ಇತ್ತು ಯಶನ್ನೇ ಮಸ್ತ್ ಎಡೆಡೆ ಸಿನಿಮಾ KGF ಮಲ್ದೇರು ಜೇಮ್ಸ್ ಇಡ್ ಮಲ್ದೇರು ಸಲಗದ ಮೇನ್ ವಿಲನ್ ಬಟ್ ಎನ್ನೊಟ್ಟಿಗೆ ಯಾರು ಎಂಚೈತಾರೆ ಬಂದು ಈರೇದು ಅದು ಕೊಡ್ಪಲ್ಲ ಏನೋ ಮಲ್ದು ಕೊಡ್ಪ ಬಟ್ ಯಾರು ಎಂಚ ಪರ್ಫಾರ್ಮ್ ಅಲ್ಲಿ ಕೊಡ್ಪಲ್ಲೆ ಆತ ಡೌನ್ ಟು ಅರ್ತ್ ಇತ್ತೇರು ಹೆಂಗೆ ಆ ಫ್ರೀಡಮ್ ಕೊರೊಂದಿತ್ತೇರು ಅಂಚದ ಹಿಂಗೆ ದಾಲ ಟೆನ್ಷನ್ ಆಯ್ಜಿ ಇವಾಗ ಅರವಿಂದನ್ನೇ ಭೋಜನೆ ನವೀನನ್ನೇ ಮುಕ್ಕಲ್ ಮಾತ ಏನೋ ಬಿತ್ತು ಮೋಕೆ ಆಗಲಿ ಧೈರ್ಯ ಹೊಂದಿದ್ದು ಅದೆಲ್ಲ ಮಲ್ಪೆ ಮಾರ ಅದು. ಸೊ ಅಕ್ಲ ಸಪೋರ್ಟು ಪ್ರಮೋಷನ್ಗೆಲ್ಲ ಬರ್ತದೆ ಸಪೋರ್ಟ್ ಮಾಡ್ದೇರು. ಸೊ ಅಕ್ಕಲೇ ನಿಜವಾದ ಸ್ಟಾರ್ನ ಅಕ್ಕಲು. ಸೊ ಅಕ್ಲಿಗೆ ಮಾತಾಡಲ್ಲ ಥ್ಯಾಂಕ್ ಯು ಮಾಡ್ತಾನೆ. ಈ ಕ್ಷಣ ರೂಪೇಶ್ ಶೆಟ್ಟಿ ಕನಗಟ್ಟದೀನಿ ಸತ್ಯ ಬಟ್ ಆ ಕನಕ್ ಪಣವು ಬಾಡು ನಾವು ಇಜ್ಜಿ ಬಂದಂಡೆ ಈ ಕನ ಏಪಲ ನಿಜ ಏರೆಜ್ಜಿ ನಿರ್ಮಾಪಕರ್ನಕಲ್ ಸುಮಾರು ಜನರು ಯಾಕಂದ್ರೆ ಒಂಜಿ ನೆನಪು ಅವೇ ಈ ಸಿನಿಮಾಡ್ ತುಲೆ ಕೆಲವರು ದಾದಾನ್ ಪೇರು ಹೀರೋನ್ ಪಂಡದ ಸಿನಿಮಾ ಅಥವಾ ಡೈರೆಕ್ಟರ್ನ ಪಂಡದ ಸಿನಿಮಾ ಮಾತಲ್ಲ ಇಂಪಾರ್ಟೆಂಟ್ ಹತ್ತು ಆಂಡ ಒಂಜಿ ಹೀರೋ ಮನಸ್ಸು ಮಲ್ತರ ಸಿನಿಮಾ ಅಲ್ಲಿ ಬರಾಬುಜಿ ಒಂಜಿ ಡೈರೆಕ್ಟರ್ ಮನಸ್ಸು ಮಲ್ತರ ಸಿನಿಮಾ ಅಲ್ಲಿ ಬರಾಬುಜಿ ಎಡಿಟರ್ ಮನಸ್ಸು ಮಲ್ತರ ಸಿನಿಮಾ ಅಲ್ಲಿ ಬರಾಬುಜಿ ಏರ್ ಮನಸ್ಸು ಮಲ್ತರ ಸಿನಿಮಾ ಮಲ್ಪರಾಬುಜಿ ನಮ್ಮ ಸಿನಿಮಾನ ಕಲ್ಪನೆ ಮಾತ್ರ ಮಲ್ಪರಾಪುನು ಸಿನಿಮಾದ ರೂಪ ಆವೋಡುನಾಡ ಪ್ರೊಡ್ಯೂಸರ್ ಬೋರ್ಡ್ ಯಾಕಂದ್ರೆ ಏತೆ ವಿದೌಟ್ ಫಂಡ್ ಸಿನಿಮಾ ಮಲ್ತಲ್ಲ ಫಂಡ್ ಬೋರ್ಡೆ ಕ್ಯಾಮ್ರಾ ರೆಂಟ್ ಕೊರೋಡೆ ನಮ್ಮ ಅದು ನನ್ನ ದಿನದ ಒನಸ್ದ ಕಾಸು ಕೊರೋಡೆ ನಮ್ಮ ಅದು ನನ್ನ ಏತೆ ಕಮ್ಮಿಟ್ ಮಲ್ತಲ್ಲ ಒಂತೆಲ್ಲ ಕಾಸು ಕೊರೋಡು. ಸೊ ಅಂಚೆ ಅದು ಕಾಸು ಪಾಟ್ನ ಪ್ರೊಡ್ಯೂಸರ್ ಇಜ್ಜಿನ ನಮ್ಮ ತೂಪುನ ಕನನ್ ನಿಜ ಮಲ್ಪರ ಸಾಧ್ಯ ಇಜ್ಜಿ ಬಟ್ ಅಕ್ಲಿ ಏತ್ ಗ್ರೇಟ್ ಬಂಡ ಅಕ್ಲಿಗೆ ನಮ್ಮ ಕಾಲು ಒಂಜಿ ಲೈನ್ ಬಂದ್ಪುನು ಇಂಚ
ಅಕ್ಕಲ್ ನಮ್ಮ ನಂಬುನು ಯಾಕೆ ಬಂದ್ರೆ ಸಿನಿಮಾ ತೋಜವನತ್ತದೆ ಸಿನಿಮಾ ಮಲ್ದಾನೆ ಕಾಸು ಬಾಡ್ಲಿ ಅಂದತ್ತೆ ಇಂಚೊಂದು ಥಾಟ್ ಉಂಟು ಕಾಸು ಬಾಡ್ಲಿ ಅಂತ ಅಂಚೊಪ್ಪನಾಗ ಇತ್ತೆ ಓಕೆ ಆಗಲಿ ನಾನು ಗಿರ್ಗಿಟ್ ಇಟ್ಟ ಕೊಂಚ ಧೈರ್ಯ ಬತ್ತು ಪೋ ಮತ್ತು ಓಕೆ ಬಟ್ ಗಿರ್ಗಿಟ್ ಎನ್ನ ಸೇಮ್ ಪ್ರೊಡ್ಯೂಸರ್ಸ್ ಗಿರ್ಗಿಟ್ ಗೇರ್ ಪಾಡ್ತಾರೆ ಅಕ್ಲೆ ಇತ್ತೆಲ್ಲ ಒಪ್ಪುನು ಗಿರ್ಗಿಟ್ ಟೈಮ್ ಅಕ್ಲೆ ನಾನು ನಂಬುದು ಪಾಡ್ದಾರೆ ಸೊ ಅವ್ರು ರಿಸ್ಕ್ ಯಾಕೆ ಮಾಡಿ ಅಪ್ಪಗ ಅಕ್ಲೆ ಏದೋ ಜನ ಪಂದಿಲ್ಲ ಇದ್ದಾರೆ ನಿಕ್ಲೆ ಗಿರಗ ಮರಲ ಮರ ಆ್ಯಕ್ಟರ್ ಅದೇ ಆನ ಸಕ್ಸಸ್ ಆದಜಿ ನಾನು ಡೈರೆಕ್ಟರ್ ಆದ ಆ್ಯಕ್ಟರ್ ಮಂತೊಂದು ನಿಕ್ಲೆ ಕಾಸು ಬೇಡ್ರ ಮರಲ ಅದೇ ಸೊ ಅಪ್ಪಗ ನಂಬುದೇರು ಸೊ ಅಂಚೆ ಅದು ಏನೊಂದು ಪಾಲಿಸಿ ಉಂಟು ಇತ್ತು ನಾನು ಅಪ್ಪಗ ದೀಕ್ಷಿತ ಆಳುವ ಸೊ ಅವು ಎನ್ನ ಫ್ರೆಂಡ್ ಒಂದೊಂದು ಪಾಡು ಬಟ್ ಇತ್ತಲ್ಲ ಏನು ಪನ್ಪೆ ನಿನ್ನೆ ಏತು ಮರ ಅದು ಪಾಡು ಯಾಕೆ ಮಾಡಿ ನಮ್ಮ ಪ್ರೊಡಕ್ಷನ್ ಅಂಚೆನೆ ಪೋಯಿ ಯಾಕೆ ಮಾಡಿ ನಿಕ್ಲೆ ಅಪ್ಪಗ ಇತ್ತಾರೆ ಹಿಂಗೆ ಇತ್ತೆಲ್ಲ ಬೋಡು ಒಂದು ಸೊ ಅಕ್ಕಲೇ ಸಪೋರ್ಟ್ ಬೇತದ ಆಲೋಚಿ ಇತ್ತೆ ಗಿರ್ಗಿಟ್ ಬತ್ತನ್ನು ರೂಪೇಶ್ ಶೆಟ್ರಿಗೆ ಅಭಿಮಾನಿಗಳು ಜಾಸ್ತಿ ಆಯ್ರು ಐದಕ್ಕೆ ಬಿಗ್ ಬಾಸ್ಗೆ ಹೋಯ್ರು ನನ್ನೆಲ್ಲ ಡಬಲ್ ತ್ರಿಬಲ್ ಆಯ್ರು ಜನಕ್ಕಲು ಅಂಚ ಅದು ವರ್ಲ್ಡ್ ವೈಡ್ ಬಹುಶಃ ತುಳು ಭಾಷೆ ಗೊತ್ತಿದ್ದನಕ್ಕಲ್ಲ ಈ ಸಿನಿಮಾ ಬತ್ತು ತೂತೇರು ಬಂದ ನಮ್ಮ ಸುಮಾರು ಕಡೆ ಕೇಳಿದೆ ಇವನು ದುಬೈದ ರಿವ್ಯೂ ಇಡ್ಲ ಸುಮಾರು ಜನ ಕನ್ನಡಿಗರು ಬತ್ತು ಬಾತ್ಯರಿಯರು ನಾವು ಬಿಗ್ ಬಾಸ್ ಅವರು ನೋಡಿ ಆದಮೇಲೆ ಈ ಸಿನಿಮಾ ನೋಡಲಿಕ್ಕೆ ಬಂದಿದ್ದು ಸರ್ ಅಂತ ಆಲ್ ಓವರ್ ದಿ ವರ್ಲ್ಡ್ ಉಪ್ಪುನ ಫ್ಯಾನ್ಸ್ ಆಯ್ತು ಒಟ್ಟಿಗೆ ಸ್ಪೆಷಲಿ ನಮ್ಮ ತುಳುನಾಡದ ಅಭಿಮಾನಿಗಳಿಗೆ ಒಂದು ಪ್ರೀತಿದ ಬಾತ್ಯ ಸ್ಪೆಷಲಿ ಅವೇ ಈ ಸಲ ಇದು ಬ್ಯಾಂಗ್ಳೂರು ಮೈಸೂರು ದುಬೈ ಮೂಲಮಾತ ಬಿಗ್ ಬಾಸ್ ಮಸ್ತ್ ಹೆಲ್ಪ್ ಆಣಿಂಕ್ ಯಾಕೆ ನಂಬರ್ ಆಫ್ ಶೋಸ್ ತಿಕ್ಕ್ಯಾರೆ ಫಸ್ಟೇ ಬುಕ್ ಮಲ್ದಿರ ನನ್ನ ಸಿನಿಮಾ ಅಂತ ಬಂದು ಬೊಕ್ಕ ಬ್ಯಾಂಗ್ಳೂರು ಒಂಜಿ ಶೋ ಅಂತ ಹೆಂಗೆ ಬಿಗ್ ಬಾಸ್ ಸಪೋರ್ಟ್ ಮಲ್ದಿನ ಅಕ್ಲ ಸ್ಪೆಷಲ್ ಶೋ ರೇವತಿ ಮೇಡಮ್ ಅಂತ ಅಕ್ಲಿಗೆ ತುಳು ಬರ್ಬನೇ ಇಜ್ಜಿ ಅಕ್ಲೊಂದು ಸ್ಪೆಷಲ್ ಶೋ ಮಾತ ಮಂದಿತ್ತೇರು ಸೊ ಅಂಚದವು ಬಿಗ್ ಬಾಸ್ ಹೆಂಗೆ ಕೊರ್ನಂಚ ನಮ್ಮ ಓಕೆ ಪಂಡ ಬಿಗ್ ಬಾಸ್ ಹಿಡ್ದು ತಿಕ್ಕಿನಂಚ ನಮ್ಮ ಓಕೆ ಸೊ ತುಳು ಬರಂದಿನ ಕನ್ನಡದ ಜನತೆಗಳೇ ಅನ್ನ ಥ್ಯಾಂಕ್ ಯು ಪನ್ಪೆ ಆ್ಯಂಡ್ ನನ್ನ ಎನ್ನ ತುಳು ಸಪೋರ್ಟರ್ನಾಗ್ಲಿ ಅನ್ನ ಪಂಡ್ರೆ ಅವು ಏನು ಥ್ಯಾಂಕ್ಸ್ ಬಂಡ ಕಮ್ಮಿ ಆಗ್ಬಿಡ್ದು ಯಾಕೆ ಬಂಡ ಏನನ್ನ ದಾದಾನ್ಲ ಯಾನು ಗಿರ್ಗಿಡನ್ ಬಂದ ಸಿನಿಮಾ ವಾಲ ಹಾಕಲಿ ನನಗೆ ಎಂದಾದ ಇಜ್ಜಿಂದ ಅಂಡ ಬಹುಶಃ ಇತ್ತೆ ಯಾನೊಂಜಿ ಏನೆಲ್ಲ ಪಂತು ಒಂಜಿ ಆ ಸಿನಿಮಾ ಅಲ್ತೆ ಮರ ಇತ್ತು ತುಲೆ ಬೇಲೆ ಬೇಲೆ ಡುಲ್ಲೆ ಮೇಡಮ್ ಬೇಲೆ ಮಣ್ಣು ತಪ್ಪೊಂದದ್ದು ಒಂಜಿ ಈ ಪ್ಯಾಷನ್ ಇತ್ತಿನ ಬುಡ್ದು ಪೋಯಿ ಅಂತ ಬಂದ್ಬಿಟ್ಟು ಒಂಜಿ ವಿಚಾರಣೆ ನನ್ನ ಗುರುತಿಸಾದ್ವೇರು ಅಣ್ಣ ಗಿರಿಗಿಟ್ಟನೇ ನಾನು ತುಳು ಸಿನಿಮಾದ ಜನಕ್ಕಳು ಕೈ ಬತ್ತಿನಟ್ಟು ಯಾನ್ ಇತ್ತ ಇಡೇ ಮುಟ್ಟ ಈತು ಜರ್ನಿ ತುಲೆ ಈತು ದುಂಬು ಬರ್ಪುಲೆ ಕಾಣ ಬಿಗ್ ಬಾಸ್ಗೆಲ್ಲ ಒಂಜಿ ಕಾರಣ ಬೊಕ್ಕ ಸಿನಿಮಾ ಬಿಡ್ಲೆ ಸಿನಿಮಾಗೂ ದುಂಬುಲ ಏನು ಆ್ಯಂಕರಿಂಗ್ ಮಲ್ಪನಾಗ ಎಂಕೆ ಗೊತ್ತಿದ್ದೇನೆ ಏನೋ ಹಾಕಲು ಪ್ರಮೋಟ್ ಮಲ್ತಿದ್ದು ಒಂದು ಮಲ್ಲ ಸ್ಟಾರ್ ಆ್ಯಂಕರ್ ಲೆಕ್ಕ ಮಲ್ದಿತ್ತೇರು ಸೊ ತುಳುವೇರು ನಮ್ಮ ಮನಸ್ಸು ಎಂಚಾದ ಬಂಡ ನಮ್ಮ ಹಾಕ್ಲಿಗೆ ಮೋಕೆ ಕೊರ್ನ ಇದು ಸುಮಾರು ಜನ ಬತ್ತು ಅಂದ್ರೆ ಎಂಗ್ಲಿಗೆ ಇಷ್ಟ ಮಾಡಿ ಬತ್ತು ಪಾತಿರುವಾರು ಯಾಕೆ ನಾವು ನಮ್ಮ ಒಂದು ಗುಣ ಅವು ನಮ್ಮ ಕ್ಯಾರೆಕ್ಟರ್ ಎಂಚ ಸೊ ಯಾಂದಾದ ಕಾಲದ ಬಂಡ ನಮ್ಮ ಎಡ್ಡೆಡು ಪಾತಿರನ್ನ ಹಾಕಲು ಡಬ್ಬಲ್ ಮೋಕೆ ಕೊರ್ಬೇರು ಸೊ ಆ ಮೋಕೆನೇ ಮಾತಾಗ್ಲಕ್ಕ 100 ಡೇಸ್ ಉಡುಲ್ಲ ಇನ್ನಿತ ದಿನ ಒಂಜಿ ದಾಲ ರಿವೀಲ್ ಮನ್ಪೋಲೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಏರ್ನೊಟ್ಟಿಗೆ ಒಂಜಿ ಸುದ್ದಿಲ ಬತ್ತಿತ್ತನ್ನು ಪ್ರಸನ್ನ ಶೆಟ್ರನ ಡೈರೆಕ್ಷನ್ ರೂಪೇಶ್ ಶೆಟ್ಟಿ ಹೀರೋ ಅದು ಒಂದು ಪಿಕ್ಚರ್ ಲಾಂಚ್ ಉಂಡಿಗೆ ಅಂತ ಸತ್ಯನ ಒಂಜಿ ಇತ್ತೆ ಸದ್ಯದ ಕಮಿಟ್ಮೆಂಟ್ ಉಪ್ಪುನು ಇತ್ತೆ ಒಂದು ಆಯ್ಬೇಕು ಏನು ವರ್ಲ್ಡ್ ಕಪ್ ಹೋಸ್ಟ್ ಮಲ್ತೊಂದಿಲ್ಲ ಸ್ಟಾರ್ ಸ್ಪೋರ್ಟ್ಸ್ ಅವ ಆಯ್ಬೇಕು ಅಧಿಪತ್ರ ನಾನು ಕನ್ನಡ ಸಿನಿಮಾ ಅನೌನ್ಸ್ ಮಾಡಿದೆ ಚಯನ್ ಶೆಟ್ಟಿ ಅವ್ರನ್ನ ನಿರ್ದೇಶನಡು ಆ್ಯಂಡ್ ಜಸ್ಟ್ ಅನ್ ಆ್ಯಕ್ಟರ್ ಸೊ ಅವು ಹೆಂಗೆ ಒಂಜಿ 45 ಡೇಸ್ ಶೂಟ್ ಉಂಡು ಐನ್ ಕಂಪ್ಲೀಟ್ ಮಾಡ್ಪೇನು ಫಸ್ಟ್ ಅವ ಆಯ್ಬೇಕು ತುಳು ಮಸ್ತ್ ಜನಕ್ಕೆ ಏನು 100 ಡೇಸ್ಗೆ ಅನೌನ್ಸ್ ಮಲ್ಪರಂದು ಮತ್ತೆ ಕೇಂದಿತ್ತಾರೆ ಬಟ್ ಪ್ಲಾನ್ಸ್ ಉಂಡು ಇರು ಪನ್ಲಕ್ಕೆ ನಾನು ಕನ್ಫರ್ಮ್ ಪನ್ಪುಜಿದೆ ಯಾಕೆ ಮಾಡೋ ಇದು ಈ ನಮ್ಮ ಪ್ಲಾನ್ ಮಲ್ದು ಎಲ್ಲ ಈ ಜಿಂಚ ಬಡ್ಚ ಅಂಚಂದ ಹಾಕ್ಬಿಡು ಸೊ ಕನ್ಫರ್ಮ್ ಆಗಬೇಕು ಆಫೀಷಿಯಲ್ ಏನು ಅನೌನ್ಸ್ ಮಲ್ಪೆ ಬಟ್ ಖಂಡಿತವಾದ 2024 ಒಂದು ತುಳು ಸಿನಿಮಾ ಅಂತೂ ರಿಲೀಸ್ ಆಪುಣೆ ಅನ್ನ ಅವು ಮೇ ಬಿ ಎಣ್ಣೆ ಡೈರೆಕ್ಷನ್ ಆದಪ್ಪು ಇದನ್ನ ಬೇತೆ ಡೈರೆಕ್ಷನ್ ಏನು ಆ್ಯಕ್ಟ್ ಮಲ್ಪುಣ ಅದು ದಾಕ್ ಮಾಡಿ ಎಣ್ಣೆ ಡೈರೆಕ್ಷನ್ ಒಂಚೂರು ಹೆಂಗೆ ಟೈಮ್ ಬೋಡು ದಾಕ್ ಮಾಡ ಇದು ಏನು ಡೈರೆಕ್ಷನ್ ಪಿರವೇ 3 ವರ್ಷ ಇತ್ತಿನದ ಆ ಥರ ಹೆಂಗೆ ಆ್ಯಕ್ಟಿಂಗಿಗೆ ಟೈಮ್ ಕೊರ್ರೆ ಒಂದಿಚ್ಚು ಇರ್ತಾಂಡೆ ಸೊ ಅಂಚೆ ಅದೊಂಚೂರು ಆ್ಯಕ್ಟ್ ಮಲ್ಪೊಡು ಉಂಡು ಹೆಂಗೆ ಬಟ್ ಎನ್ನ ಡೈರೆಕ್ಷನ್ ಸ್ಕ್ರಿಪ್ಟ್ ಅಂಡ್ ರೆಡಿ ಉಂಡು ಮೇ ಬಿ ಎನಿ ಟೈಮ್ ಮಲ್ಪರ ಯಾವ ಫ್ರೀ ಆನಾಗ ಸೊ ಒಂದು ಎಡ್ಡೆ ತುಳು ಸಿನಿಮಾ ಬರ್ಪೆ ವರ್ಷ ಅಂತೂ ಬರ್ಪುಡು ಅವು ಗ್ಯಾರಂಟಿ ಹೂವು ನಾನು ಬೇಗ ಪನ್ಪೆ ಏರ್ನೊಟ್ಟಿಗೆ ನಾನು ಬೇಗ ಪನ್ಪೆ ಬಟ್ ಹೆಂಗೆಲ್ಲ ತಂಡದ ಒಂಜಿ ಉಪ್ಪುಂಡು ಆಲ್ ದ ಬೆಸ್ಟ್ ಅಂಚನೆ ಕಂಗ್ರ್ಯಾಚುಲೇಷನ್ಸ್ 100 ಡೇಸ್ಗೆ ನನ್ನಲ್ಲತ್ತು ಇರ್ನ ಸಿನಿಮಾನೆಗಳು ಎಕ್ಸ್ಪೆಕ್ಟ್ ಮಂತೊಂದಿಲ್ಲ ಅಂಚನೆ ಈ ವಿಡಿಯೋನ ಇಡಗೆ ಎಂಡ್ ಮಂತೊಂದಿಲ್ಲ ರೂಪೇಶ್ ಶೆಟ್ಟಿ ಕಂಗ್ರ್ಯಾಚುಲೇಷನ್ಸ್ ಪನ್ನೊಂದು 100 ಡೇಸ್ ಫಂಕ್ಷನ್ ವೀಡಿಯೋಲಿ ಇಂದೇ ಚಾನಲ್ ಬರೋದೊಂದು ವೀಡಿಯೋ ಅಂತಲೇ ಚಾನಲ್ನ ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ನೆಕ್ಸ್ಟ್ ವೀಡಿಯೋ ಹಿಡಿದಿಕ್ಕ ಥ್ಯಾಂಕ್ ಯು ಸೊ ಮಚ್